ಹಾಯ್ ಸಾಯಿ ಎಜ್ಜಿಯಾ ಮಮ್ಮ ಆಫೀಸರ್ಸ್ ಬರ್ತೀನಿ ಓಲ್ತ ಕನಪೇನಿ ಸಾಯಿ ಮಮ್ಮ ಆಫೀಸರ್ಸ್ ಬರ್ತೀನಿ ಮಮ್ಮನ ಬ್ಯಾಗ್ ಹಿಡ್ದು ಹಾಲು ಎಜ್ಜಿ ಹೌಸ್ ಉಂಡು ಕೊರ್ಪಾನ್ ಸಾಯಿ ದಾಲ್ ಎಜ್ಜಿ ಎಂಟಿ ಬ್ಯಾಗ್ ಸಾಯಿ ಖಾಲಿ ಬ್ಯಾಗ್ ಅವು ಅಮ್ಮಮ್ಮನ ಹೇರ್ ಕ್ಲಿಪ್ಪಿಯ ಶೀ ಲೇಡೀಸ್ ನಕ್ಲ ಬ್ಯಾಗ್ ಪೂರ ತೂರೆ ಬಲ್ಲಿ ಹಾಯ್ ನಮಸ್ಕಾರ ಮಾತಾಡಿಗ್ಲ ಎಂಕಲಿತ್ತ ಒಂದು ಜಲ್ದಿಯ ಶಾಪಿಂಗ್ ಪೋಂದುಲ್ಲ ಸಾಯಿ ಪಿಕ್ ಮಲ್ಪರ ಒಯ್ದಿರು ಮಮ್ಮನ ಆಫೀಸರ್ದ ಒಂಜಿ ಎಲ್ಲಿಯ ಕ್ವಿಕ್ ಶಾಪಿಂಗ್ ಉಂಡು ಅಂಚ ಪೋಂದುಲ್ಲ ಶಾಪಿಂಗ್ ಪೋಪಿನ್ ಅಂಚ ಗಮ್ಮುಲು ಮಸ್ತ್ ಇಲ್ಲ ಸ್ವಲ್ಪ ಆಡೆ ಪೋಪಿನ್ ಏನುಂಡು ಕಾಮಲ್ ತೊಂದುಲ್ಲೇರೆ ಇರೆಗ್ದಲ್ಲಗೆ ತೊಂಡ್ರುಂಡೆ ಅತ್ತೆಯ ಕೇಕ್ ಪೂರ ಗ್ರೋಸರಿ ಶಾಪಿಂಗ್ ಪೋಪಿನ ಅತ್ತನವ ಇಂದು ಕ್ಲೋತ್ಸ್ಗೆ ತೊಂಡ್ರೆ ಪೋಪಿನ ಡ್ರೆಸ್ ಶಾಪಿಂಗ್ ಮನ್ಪರ ಹಾಂ ಇಲ್ಲಿ ಶಾಪಿಂಗ್ ಉಂಡು ಅಂಚೆನೆ ಪೋಕೆ ಇನ್ನಿ ನಮಕ್ ಬಯ್ಯ ಒಂಜಿ ಏನ ಡಿನ್ನರ್ ಇನ್ವಿಟೇಷನ್ ಉಂಡು ಮುರಣಿ ಅಂಕಲ್ ಏನ ಡಿನ್ನರ್ ಪೋತಿತ್ತದ ಬಾರ್ಬಿಕ್ಯೂ ನೇಷನ್ ಪಂಡ ಫೇರ್ವೆಲ್ ಒಂದು ಕೊಡದಕ್ಲೆ ಅಂಚ ಅಕ್ಕಲ್ನ ಇಲ್ಲಾಗ ಡಿನ್ನರ್ಗೆ ಇನ್ವೈಟ್ ಮಲ್ದೇರ ಅಂಚ ಆಡೆ ಪೋರುಂಡು ಸಾಗರ್ಗೆ ಡ್ಯೂಟಿ ಉಂಡು ಮಾತ್ರ ಬಯ್ಯ ಇರ್ಲೇಡ ಅಪ್ಪಣ್ಣ ಅಂತದೆ ಹಾಂ ಅಂಚ ಅಂಚ ಇಂಕ್ಲೇನು ಫೋನಾಗ ಬಿಡ್ದು ಪೋಪಿರಾರು ಬಲೆ ಇರ್ತಿತ್ತು ಬಲೆ ಬಲೆ टिशू दक्के रे चिमूलो नल टिशू दीन तोले सागर आहे पैसा यांचे बाय ಜನನೇ ಜನ ಉಳ್ಳೆ ರೀ ಈದದ ಶಾಪಿಂಗ್ ಅಂದತೆ ನೋಡಿರೇಗ ಏನು ಅವು ದೋ ಬಟ್ಟೆ ಅವು ರಾ ಬಟ್ಟೆ ಹೋಂಡು ಸೇಮ್ ಅತ್ತ ಸೇಮೆ ಓಕೆ ಪೋಯ್ ಪಪ್ಪಡ ಪಲ್ಲ ಎರಡು ಉಂಡವು ಸಾಯಿ ಇಲ್ಲಡು ಎರಡು ಉಂಡು ನೀವು ಉಂಡು ಬಲೆ ಪೋಯ್ ಬಲೆ ಎಂಚೆ ಒಲ್ಲರ್ ಬಲೆ ಹೆಂಗೆ ನಮ್ಮ ಪೋಯ್ ಬಲೆ ಬಲೆ ಅವಲ್ದೆ ತೊಂಡಿರತ್ತೆ ಪಪ್ಪ ಬಾಯ್ ಮಮ್ಮ ಪಪ್ಪ ಇರ್ಪಿದ್ದಾಯಿ ಬಲೆ ಸಾಯಿ ಶಾಪಿಂಗ್ ಮಲ್ತಾರೆ ಏನ ಶಾಪಿಂಗ್ ಮಲ್ತಾರೆ ತೋಜಲೆ ವಾ ಏನಾವ್ ಏನ ಪಲ್ಲೆ ಏನ ಫಲ್ ಸ್ಲೈಮೆ ಸಾಯಿಗೆ ಸ್ಲೈಮ್ ಕೊರ್ಪುಜಿ ಫಸ್ಟ್ ಟೈಮ್ ಸ್ಲೈಮ್ ಗೊತ್ತಂದ್ರೆ ಗೊತ್ತುಜಿ ಏನೋ ಅನ್ಪಂದು ಇರಾಗ ಸ್ಲೈಮ್ ಕೊರ್ರೆಜ್ಜಿ ಪಂತಿನತೆ ಬೇತದಾದ ಶಾಪಿಂಗ್ ಮಲ್ತಾರೆ ಖಾಲಿ ಅವೇ ಮಲ್ತೀನಿ ಮಮ್ಮ ಇರ ಶೂಸ್ಗೆ ತಂದ್ರೆ ಶೋಕೊಂಡತೆ ಶೂಸು ಹಾಂ ಸಾಯಿನ ನ್ಯೂ ಶೂಸಾ ಚಪ್ಪಲ್ ಹೌದಾ ಅದ ಬಂದ್ಬಿನ ಸ್ಯಾಂಡಲ್ಸ್ ಚಪ್ಪಲೇ ಹಾಂ ಸಾಯಿನ ನ್ಯೂ ಚಪ್ಪಲ್ ಇಷ್ಟಾಂಡೆ ರೇಗ ದದೆ ಇಷ್ಟಾಂಡೆ ಪಾಡ್ವರತೆ ಅವು ಒಂಜನೇ ಶೂನ್ ಹಾಂ ಇಂದು ಟೈಟ್ ಇತ್ತಂಡ ಚೇಂಜ್ ಮನ್ಪೊಲ್ಲಿ ಓಕೆ ಅತೆ ಓಕೆ ದಿಯಾ ಗತ್ತಿಂದು ಇರೇಗ ಇಂದು ಬಾಯ್ಸ್ನ ಚಪ್ಪಲ್ ದಿಯ ದಯವಾಡು ದಿಯ ನತ್ತಿಯ ಇಂದು ನ್ಯೂ ಇಯರ್ಗೆ ತೊಂದು ನಿಮ್ಮಮ್ಮ ಇಂದು ಅಪ್ಪಂಡ ದಿಯಾ ಕೊರ್ಪಿನೇ ದಿಯಾಗೆ ಎಷ್ಟುತ್ತಿಗೆ ಓಕೆ ಫೈನ್
ನಮ್ಮ ಬಲೆ ಬಲೆ ನಮ್ಮ ಶ್ರೀಯಕ್ಕ ನಡೆ ಪೋರ್ ರೆಡಿ ಆಯ ದೂರ ಪೋಪಿ ನೀರು ಯಾದ್ವಿ ಅಕ್ಕನ ಇಲ್ಲಾಡನೆ ಏರ್ ಪೂರ ಬರ್ಪೇರಲ್ಪ ಅಂಚ ಅಂಚೆಂಕ್ಲಿತ್ತ ಶ್ರೀಯಕ್ಕ ನಡೆ ಪೋಯರ ರೆಡಿ ಆಯ ಸಾಗರ್ಗೆ ಆಫೀಸ್ ಉಂಡು ಅಂಚ ಅನ್ನ ಡ್ರಾಪ್ ಮಾಡ್ಬೇರೆ ನಮ್ಮ ಅಂಚ ಏನು ಬೊಕ್ಕ ಸಾಗರ್ ಆಫೀಸರ್ದ ಅಡೆ ಬರ್ಪೇರ ಅಂಚ ಅಂಚ ಎನ್ನ ಇನಿ ಪೂರ ಗ್ರೀನ್ ಗ್ರೀನ್ ಅಂಚನೆ ಏನಪ್ಪ ಅನ್ಪೇನಿ ವಾಚ್ ಇಲ್ಲ ಎಂಗೇಜ್ಮೆಂಟ್ ಪಿಕ್ ಉಂಡು ಆ್ಯಕ್ಚುಲಿ ಮಸ್ತ್ ಸ್ಪೆಷಲ್ ವಾಚ್ ದಾಯಪಂಡ ಇನ್ನೊಂಜಿ ಸ್ಪೆಷಲ್ ಕೊಲೆಗೊಲ್ಲೆರು ಆರು ಕೊಡ್ತೀನಿ ಎಂಗೇಜ್ಮೆಂಟ್ ಟೈಮ್ ಗಿಫ್ಟ್ ಅದು ಪಂಡ ಎನ್ನ ಎಂಗೇಜ್ಮೆಂಟ್ ಮುಲ್ಪ ಹತ್ತೀನಿ ಅಂಚ ಮುಲ್ಪ ಗಲ್ಫುಡ್ ಅಕ್ಕಲ್ನ ಪಂಡ ಅರಬ್ ಸ್ಟೈಲ್ಡ್ ರಿಚುವಲ್ ಉಂಡು ಎಂಗೇಜ್ಮೆಂಟ್ಗಳ ಗಿಫ್ಟ್ ಕೊರ್ಪಿನ ಅಂಚ ಇಂದೊಂಜಿ ಎಂಗೇಜ್ಮೆಂಟ್ದ ಗಿಫ್ಟ್ ಮಸ್ತ್ ತಿಕ್ಕದು ಎಂಕ ಗಿಫ್ಟ್ ಎಂಗೇಜ್ಮೆಂಟ್ಗೆ ಬಟ್ ಇಂದಲ ಒಂಜಿ ಎಂಕ್ ಮಸ್ತ್ ಫೇವ್ರೇಟ್ ದಾಯಪಂಡ ಎಂಕ್ಲ ಫೋಟೋ ಉಂಡಾಯ್ತು ಅಂಚ ಅಂಚ ಪಿದಡ್ನಿ ಹಣ್ಣಾಕು ಕಾಪುನ್ ಕುಜಲ್ ಸಂಡಿ ಉಂಡನಲ್ಲ ಏನು ಡ್ರೆಸ್ ತುಪ್ಪನ್ ಶೋಕ್ ಉಂಡು ಬಲಿ ಪೊಡ್ಚಿ ಸಾಯ್ ಅಣ್ಣ ಓಕೆ ಆಯ್ತಾ ಅಂಚ ತೋಜಾರ ಪೂಜೆ ಹತ್ತು ತೀರ್ಥ ತೋಜಾರ ಪೂಜೆ ಇಂದ ಭುವನೇಶ್ವರನೇ ಎನಕಣನಿ ಪತ್ತು ಆಡಿತ್ತೆ ಆಫೀಸ್ ಬಿಟ್ರೆ ಕಾಲ್ ಮಾಡ್ಕೊಂಡು ಮುಗಿಂಡ ದಿವ್ಯನ್ನ ಮೇರ್ ಪುಂಡಿ ಬೈಪ ಅವನು ಏರ್ನ ಏನೇನ ಜೋರ್ ಪಲ್ಲೆ ರಾಜೇಶನ್ ಬಡೇದಿಟ ಪುಂಡಿ ಬೈಪ ಅಂತಲ್ಲ ಹೆಂಗಲ್ಲ ಇನ್ನಿತ ಹೋಸ್ಟ್ ಆ್ಯಂಡ್ ದೋಸ್ತುಲ್ಲೆ 2 ಜನ ಕಣ್ಣನೆ ಬಡೇದಿ ದಾದಾಗೇನ ಕಣ್ಣನ್ನ ಏನಾಗೆ ಆಣ್ಗೆನಾ ಕಿಶನ್ ಅನ್ನಾಗ ಭಾರಿ ಮಂಡೆ ಬೆಚ್ಚ ಅಂತ ಎಂಗ್ಲೇ ಪೂರ ಬಂಜಿ ಬೇನೆ ಬುಣ ಅಂದರ್ನಿದ್ರು ನಾನ್ ವೆಜ್ ತಿನ್ನೆ ಎಂದ ಶ್ರೀ ಅಕ್ಕ ಮಂದಿನ ಜಿಲೇಬಿ ಆರ್ತಲ್ಲ ಏ ತಿಂದು ಮೇರೊಂಜಿ ಯಾಪ ಸುರು ಮಂದಿರಿ ಮುಗಿ ಉಚ್ಚಿ ವೆಜ್ ವೆಜ್ ಬಂದ್ಬಿನಿ ಆರು ಮಗಲ್ನ ಬೊಡೆದಿಲ್ಲ ಬುಡ್ದು ಬೈದೀನಿ ಪಾಪ ಆರು ಇಲ್ಲಡೆ ಮೇರ್ ತಿರುಗ ಮೇರೊಂಜಿ ನಕ್ಸಲೇಟ್ ಶರತನ್ನೆ ತುಂಬ ಪ್ಲೇಟ್ ಹಿಡ್ದ ಮೇರ್ ತೋದು ಯೋ ದೇವರ ಎಲ್ಲೂ ತುಳ್ಳೆಯ ಮಟನ್ ಪೂರ ಖಾಲಿ ಮಂತೀನಿ ಮೇರೆ ಜಿನ್ನಲ್ಲ ಅಡ್ ಫುಲ್ ಇತ್ತಂಡ ಲೇಡೀಸ್ ಏರ್ಲ ತಿಂದಿಚ್ಚಾನ ಪ್ರವೀಣನೆ ಮನ್ ಪೂಜಿರ್ದ ಹಾ ಏನ ಬಟ್ಟಲ್ ನಿಲ್ಕೆ ತಿಂದರು ಬಟ್ಟಲ್ ಫುಲ್ ತಿಂದರು ಇತ್ತ ಖಾಲಿ ಪಾಯ್ಸಗೆ ತಿನ್ಲೆ ಡಿಸ್ಟರ್ಬ್ ಅನ್ಪುಜರ ಸಾಯ್ದೆ ಬರೇಪಿನ ಇಲ್ಲಾಡ್ ಬರೇ ಪೂಜಾರೀರ ನೀರ್ ಬರ್ಪಿ ನೀರ ಇನ್ನೇ ಇರ್ನ ಫ್ರೆಂಡೇ ಸಾಯಿ ಶಿವಾಂಶ ಇರ್ನ ಫ್ರೆಂಡೇ ಮೊಕುಲ್ ಜನ ಸೇಮ್ ಏಜ್ என்ன வீடியோ வீடியோ என்ன ಮೂಲತುಲೆ ಮೆಲ್ಲ ಶ್ರೀ ಅಕ್ಕನಲ್ಲಿ ತಪ್ಪಿರ ಇಲ್ಲ ಪೋಂದಿಲ್ಲ ಸಾಗರ್ ಪಿಕ್ ಮಲ್ಪೆರ ಬರ್ತೀರ ಹಾಯ್ ಹಾಯ್ ಸಾಯ್
ಗಮ್ಮತ್ ಅಂಡಿರ ಈಗ ಸಾಯಿ ಗಮ್ಮತ್ ಅಂಡೆ ಇಜ್ಜೆ ಫಿರಪೋಯಿ ಗಮ್ಮತ್ ಅಂಡೆ ನನ್ನ ಪ್ಲೇ ಮನ್ಪೋರೆ ಇಜ್ಜೆ